ಯಾನ್ ನಿಕಲ್ನ ಬಾನುಮತಿ ಶೆಟ್ಟಿಸ್ ಕಿಚನ್ ಹಿಡ್ದು ಜರ್ಮನ್ ಹಿಡ್ದು ತೋಲೆ ಬೈದೆ ಇನಿ ತುಲೆ ಯಾನ್ ದಾದ ಪತ್ತೊಂದು ಬೈದೆ ಪಂದು ಯಾನ್ ಏನಿದೆ ಇನಿ ಬಟಾಣಿದ ಸಮೋಸ ಮಲ್ತು ತೋಜಾಗ ಪಂದು ಯಾನ್ ಬರೆತ್ತೆ ಬಕ್ಕ ಐಕ್ ದಾದ ಪೂರ ಬೋಡ ಪುಣ್ಣು ಪುಣ್ಣದು ಯಾನ್ ಪಣ್ ಕಲೆಗ್ ತುರೆ ಯಾನ್ ಐನ್ ಬಟಾಟೆ ಗೆತ್ತದು ಬೇಯ್ಪಾದೆ ಈಗ ಮೈದಾ ಬೋಡು ಕಡಲೆಪೊಡಿ ಬೋಡು ನೆಯ್ಯಿ ಬೋಡು ತುಲೆ ಯಾನ್ 200 ಗ್ರಾಮ್ ಮೈದಾ ಗೆತ್ತೊಂದೆ ಬೊಕ್ಕ ರಡ್ಡ್ ಮಲ್ಲ ಚಮಚ ಒಂದು ಕಡಲೆಪೊಡಿ ಬೊಕ್ಕ ನೆಯ್ಯಿ ಬೊಕ್ಕ ಕೊತ್ತಂಬರಿ ಜೀರಿಗೆ ಓಮ ಬೊಕ್ಕ ಎಡ್ಡೆ ಮುಂಚಿ ಬೊಕ್ಕ ಹಿಂಗ್ ಗೆತ್ತೊಂದೆ ತೂಲೆವರ ಮತ್ತು ಅದ ಮಾತ ಯಾನ್ ಗೆತ್ತೊಂದೆ ಪಂದು ಎನ್ನ ಎಲ್ಲಿಯ ಕಲ್ಲಲ ಉಂಡು ತುಲೆ ಯಾನಿತ್ತೆ ಒಂದೇನು ಮೈದನ್ಲ ಒಂದೇನು ಕಡಲೆಪೊಡಿನ ಒಟ್ಟು ಪಾಡ್ದೆ ನಿಕ್ಲಿಗೆ 100 ಗ್ರಾಮ್ ಮೈದಲ ಬೊಕ ಗೋಧಿದ ಪೊಡಿಲ ಒಟ್ಟು ಗೆತ್ತೊಂದುಲಿ ಇತ್ತೆ ಯಾನ್ ಪೂರ ಒಂದೇನು ಕೊತ್ತಂಬರಿ ಓಮ ಜೀರಿಗೆ ಎಡ್ಡೆ ಮುಂಚಿ ಪೂರ ಪಾಡ್ದು ಅವೇನು ಯಾನ್ ಕಲ್ಲಡ್ ಗುದ್ದುವೆ ಎನ್ನ ಎಳ್ಯ ಕಲ್ಲು ಜರ್ಮನಿದ ರಡ್ಡು ಉಂಡು ಒಂಜಿ ಬೆಳ್ಳುಳ್ಳಿ ಗುದ್ದರೆ ಒಂದು ಪೂರ ಪೊಡಿ ಗುದ್ದುನಿ ಯಾನ್ ನೆಟ್ಟು ಬೊಕ ಹಿಂಗಲ ಪಾಡು ಯಾನ್ ಅವೇನು ಪೂರ ಒಟ್ಟುಗು ಪಾಡ್ಗ ಒಂದೇಕ್ ಪೂರ ಮೊಗ್ಗುಪ್ಪುಲೆ ಬೊಕ್ಕ ಒಂಜಿ ಮಲ್ಲ ಚಮಚ ನೆಯ್ಯಿ ಗೆತ್ತೊಂದೆ ಯಾನ್ ನೆಯ್ಯಿಲ ಪಾಡ್ಗ ಐಕ್ ನೆಯ್ಯಿ ಹೆಚ್ಚ ಪಾಡೊಡ್ಚಿ ಈತಿ ಯಾವು ಬೊಕ ಬೆಚ್ಚಗ ಅಡಿಗೆ ಕಲರ್ಡುಂಡು ಪಂಡ ಮುಲ್ಪ ಒಂದು ಅವು ನೀರು ಉಪ್ಪು ಜೇತ ಪೊರ್ಲು ಮಲ್ತದ್ದು ಅವೇನು ಎಂಚಿನ ಪದರ್ ಬರ್ಪುಂಡವು ಈ ನೆಯ್ಯಿ ಪಾಡಿನ ಹಿಡ್ದ ಹತ್ರ ತುಲೆ ಅಂಚ ಬೊಕ್ಕ ನೀರು ಪಾಡ್ದು ಪೊರ್ಲುಡು ಚಪಾತಿ ಗುಂದುಜ ಪಂಡ ಚಪಾತಿದ ಬಂದ ಮಲ್ಪುಜ ಅಂಚೆನೆ ಒಂದು ಸಮೋಸದ ಬಂದ ಒಂಚೂರು ಉಪ್ಪುಳ ಪಾಡ್ಗ ನಮ್ಮ ಯಾನ್ ತೋಜದ ಜನದ ಅನ್ನ ಉಪ್ಪುಲ ಒಂಚೂರು ಬೋಡೈಕ್ ಪಂಡ ಹೆಚ್ಚು ಉಪ್ಪು ಐಕ್ಲ ಪಾಡೊಡ್ಚಿ ಅಲ್ಲಿ ಏನು ಪಾಡಿ ಹಿಂಗೆ ಮರದ ಪುತ್ತುನ್ ಪಂಡ ಪಾಡ್ದೇನೆ ಇಜ್ಜ ಬಂದು ಅಂಚ ಬೊಕ್ಕ ಪೊರ್ಲು ಮಲ್ತು ಅವೇನು ಒಂದು ಮಲ್ಪಡು ಪಂಡ ಬಂದ ಅವೇ ಪನ್ಯತ್ತ 100 ಗ್ರಾಮ್ ಗೋಧಿ ಪೊಡಿ ಬೊಕ್ಕ 100 ಗ್ರಾಮ್ ಮೈದಲ ಗೆತ್ತೊಂದುಲಿ ಯಾನ್ ಪೂರ ಮೈದನೆ ಗೆತ್ತೊಂದು ಐತೆ ಯಾನ್ ಒಂದೇನು ಒಂಜಿ ಅಲ್ಪ ಅಂಚನೆ ದೀದ್ ಒಂಜಿ ಕುಂಟುಲ ಪಾಡೊಲಿ ಇಜ್ಜಿಡ ಒಂದು ಕಿಚನ್ ಪೇಪರ್ ಪಂಡ ಟಿಶ್ಯೂ ಪೇಪರ್ ಬೊಕ್ಕ ಬಟಾಟೆ ಗೆತ್ತೊಂದೆ ಆಯ್ತ ಚೂಲಿಗೆಪ್ಪುಗ ಬಟಾಟೆದ ಇತ್ತೆ ಐನ್ ಬಟಾಟೆ ಗೆತ್ತೊಂದೆ ಆಯ್ತ ಯಾನ್ ಐಟ್ ಬೊಕ್ಕ ಇಟ್ಟು ಒರಿ ಉಂಡಿತ್ತೆ ಯಾನ್ 10 ಸಮೋಸ ಮಲ್ಪುಗ ಪಂದು ಒಟ್ಟುಗು ಇತ್ತೆ ಬಟಾಟೆದ ಚೂಲಿಗೆ ಎತ್ತದ ಅವೇನಿತ್ತೆ ತುಲಿತೆ ಯಾನ್ ತುಂಡು ಮಲ್ಪೆ ಇಲ್ಲ ಕಿನ್ನೆ ಅಂದ್ ಇಲ್ಯ ಇಜಿಡ ಕಿನ್ನೆ ನಮ್ಮ ಪನ್ಪತ ಎಳ್ಳೆಣ್ಣೆ ಎಲ್ಯಕ್ಕ ಕಿನ್ಯಕ್ಕ ರಡ್ಲ ಪನೋಲಿ ಅಂಚನೆ ಇತ್ತೆ ನಮ್ಮ ಎಲ್ಲೆಲ್ಯ ಬಟಾಟೆ ಅಕ್ಕನ ಅಣ್ಣೆನ ಎಲ್ಲಿ ತುಂಡು ಮಲ್ಪ ಇತ್ತೆ ಯಾನ್ ತುಲಿ ಒಂಜಿ ಮುಕ್ಕಾಲು ಕಪ್ಪು ಅವರು ಬಣ್ಣ ಒಂಜಿ ಕಪ್ಪು ಆಪುಂಡವು ಬಟಾಣಿ ಗೆತ್ತೊಂದೆ ಬೊಕ್ಕ ತೊಲೆ ಕೊತ್ತಂಬರಿ ಸೊಪ್ಪು ಒಂದು ಶುಂಠಿ ಬೆಳ್ಳುಳ್ಳಿ ನೀರುಳ್ಳಿ ಬೊಕ್ಕ ಕಾಯಿ ಮುಂಚಿ ಬೆಳ್ಳುಳ್ಳಿ ಜಿಡ ಉಳ್ಳಿಲ ಪನ್ಪೆರೈಕ್
ಅಂದು ಯಾನು ಮುಂದೇನಿತೆ ಪೊರ್ಲು ಮಲ್ತದೆ ಎಲ್ಲಿ ತುಂಡು ಮಲ್ಪಗ ಎಲ್ಯ ಕೊಚ್ಚಿಗ ನೀರುಳ್ಳಿ ಕೊಚ್ಚುನ್ ಪನ್ಪೆರೆ ತಾಜ ನೀರುಳ್ಳಿ ಕೊಚ್ಚಿಗ ಬೊಕ್ಕ ಐನ್ ಒಂದೆತ್ತ ಬೆಳ್ಳುಳ್ಳಿದ ಎಸಳಿಗೆ ತೊಂದೆ ಬೊಕ್ಕ ಎಲ್ಯ ಶುಂಠಿಗೆ ತೊಂದೆ ಬೊಕ್ಕ ಒಂಜಿ ಯಾನು ಮುಲ್ಪ ಕಾಯಿ ಮುಂಚಿ ಹೆಚ್ಚಿಗೆ ತೊಂದೆ ನಿಕುಲಾತ್ ಕೆತ್ತು ನೋಡ್ಚಿ ಮೂಜಿ ಜಿಡ ನಾಲಿ ಇಯವು ಹೆಚ್ಚ ಕಾರೆಲ್ಲ ತಿನ್ರೆ ಬಲ್ಲೆ ಆತ ಕಾಯಿ ಮುಂಚಿ ದಾಲ ಆಪುಜಿ ಅಣ್ಣ ಇಂಕುಲ ಹೆಚ್ಚ ಖಾರ ತಿನ್ಪ ಐಕತ್ರ ಇತ್ತೆ ಚಳಿಲತ್ತ ಸ್ವಲ್ಪ ಯಾನಿತ್ತೆ ಒಂದೇನು ತೋಜವನು ಕೊಚ್ಚಿದ ತೋಜವನ್ನೇ ಗೊತ್ತುನ ಎನ್ನ ಒಂದು ಬಿಸತಿ ನನ್ನೆಲ್ಲ ಪರ್ತೆ ಉಂಡು ಹೊಡ್ದು ಅಂತ ಅಲ್ಲೇ ಬೇಗ ಬೇಗ ಒಂದು ಮಲ್ಪೇರು ತುಂಡು ಮಲ್ಪೇರು ನಾವು ಅಕಲು ಮತ್ತೆ ತೆರಿ ನಕುಲತ್ತ ಏನಂಚಿನ ಎಂಚಿನ ಅನ್ಪಿರತ್ತ ಅಟಿಲ್ ಮಲ್ಪ ಯಾನು ಅಂಚದಾಲೆ ಇಜ್ಜಿ ಯಾನು ಇಂಕ ಅಟಿಲ್ ಮಲ್ಪುನ್ ಪಂಡ ಮಸ್ತ್ ಖುಷಿ ಯಾನು ಇಲ್ಲಡಿ ಇತ್ತೆಡ ಎಂಕ ಹೆಂಚಿನಂಡ ಮಲ್ತೊಂದು ಇಪ್ಪುಡು ಅಂಚ ಪಂಡ ಮೂಲು ಬತ್ತಿ ಪೊಕ್ಕ ಅವೆ ದುಂಬು ಓಲು ಎನ್ನ ಅಮ್ಮ ಏನನು ಅಟಿಲ್ ಮಲ್ಪರೆ ಬುಡ್ತುಜೇರು ಅವೆ ಓಲ ಮಾಮಿನಲ್ಪ ಪುಂಡ ಬೊಕ್ಕೊಂಜಿ ಮಾಮಿನಲ್ಪ ಪುಂಡ ಅಂಚೆ ಪೂರ ಯಾನು ಕಲ್ತೀನಿ ಅಂದ್ ಯಾನು ಅವೆ ಒಂಜಿ ತೌತೆ ಕೊದ್ದೆಲು ಓಲ ಮುಂಚಿ ಪಡ್ನು ಬೊಕ್ಕ ಗೂಂಜಿ ಎನ್ನ ಸುರೂತ ಅಟಿಲ್ ತೌತೆ ಕೊದ್ದೆಲು ಮುಂಚಿ ಪಾಡ್ದು ಅಂದ್ ಬೊಕ್ಕ ಗೂಂಜಿ ತಕ್ಕಚಿಪ್ಪು ಒಂಜಿ ಸರ್ತಿ ಅಮ್ಮ ತುದೆಕ್ ಒಂದು ಕುಂಟರ್ದರೆ ಪೋತಿತ್ತೇರು ಎಂಕ್ ಜೋರು ಬಡಾಂಡು ತಾತ ಮಲ್ಪುನು ತಾತ ಮಲ್ತೇನು ಉಪ್ಪು ಇತ್ತುಂಡು ಅಂದ್ ಅಲ್ಪ ಗುಂಜಿ ಇತ್ತಂಡು ಅವೇನು ಪುರ್ಲು ಮಲ್ತದು ಅವೇನು ಕಜಿಪು ಮಲ್ತೆ ಓ ಬಾರಿ ಲಾಯ್ಕ್ ಆಯ್ತನು ಅಂದ್ ಅದು ಬಡಾಂಡ ಬೊಕ್ಕ ಲಾಯ್ಕೆ ಅವಡತ್ತ ಅಂಚ ಎನ್ನ ಗೂಂಜಿದ ಕಜಿಪುಲ ತವತೆ ಕೊದ್ದೆಲ್ದ ಕತೆ ಬೊಕ್ಕ ಅಟಿಲ್ ಉಂಡೆತ್ತ ಮತ್ತೆ ಒಂದು ಪೂರ ಪುರ್ಲು ಮಲ್ತು ಕೊಚ್ಚಿಗ ಅಟಿಲ್ ಏಪಲ ನಮ್ಮ ಮಾಮಿನ ಮಗಳು ಪಣ ಅಂತಾರೆ ಎಂಕುಲು ಡಿಗ್ರಿ ಮಲ್ಪುನ ಡಿಗ್ರಿ ಮಲ್ದ ಅಟಿಲ್ ಕಲ್ಪುನ ಮಲ್ಲ ಸಂಗತಿ ಇಜಿಡ್ಲ ಸತ್ಯವು ಅಟಿಲ್ ಏಪಲ ಉಂಡತ್ತ ನಮ್ಮ ಮಲ್ತುದು ಹಬ್ಬ ಒಂದು ಹಾಪುಂಡು ಬೊಕ್ಕ ಐಟು ಒಂದು ಬೋಡು ರುಚಿ ಬೋಡು ಪಂಡ ಖುಷಿ ಉಪ್ಪೋಡು ನಮ್ಮ ಅಟಿಲ್ ಮಲ್ಪುನಾಗ ಲಾಯ್ಕ್ ಮಲ್ಪೋಡು ಪಂಡ ಬೋಡು ಕೈತ ದೆಕ್ಕೆಯಾನು ಇಜಿಡ ಕಾಯಿ ಮುಚ್ಚಿದ ಒಂದುಲ ಉಂಡತ್ತ ಇತ್ತೆ ಒಂಚಿ ದೀಪ ಯಾನು ಇತ್ತೆ ಒಂಜಿ ಚಮಚ ಯಾನು ಒಂದೆತ್ತ ಮುಂಚಿದ ಪುಡಿ ಅರ್ಧ ಚಮಚ ಒಂದು ಮಂಜೋಲು ಒಂಜಿ ಚಮಚ ಗರಂ ಮಸಾಲೆ ಬೊಕ್ಕ ಒಂದು ಗಟ್ಟಿ ಆತುಂಡು ಉಪ್ಪು ಒಂಜಿ ಚಮಚ ಬೋಡು ಬೊಕ್ಕ ಒಂದು ಬೇವು ಸೊಪ್ಪು ದೆತ್ತೊಂದೆ ಯಾನು ಅವು ಬೊಕ್ಕ ಒಂದೆಕ್ ಪಂಡ ಒಟ್ಟುಗು ಮಸಾಲೆ ಪಾಡ್ನಾಗ ಪಂಡ ತೂಲೆ ಯಾನಿಂಚ ಮಲ್ಪ ಪಂಡ ಇತ್ತೆ ಒಂಜಿ ಯಾನು ಬಣ್ಣಲೆಗೆ ತೊಂದೆ ಒಂದು ಬೇಗ ಅಡಿಪತ್ತುಂಡು ಪಂಡ ಐಕ ಹತ್ರ ಯಾನು ಒಂಜಿ ಒಂದು ಮಲ್ಲ ಚಮಚಡ್ ನೆಯ್ಯಿ ಅವು ನೆಯ್ಯಿ ಉಂದಾನಾಗ ಕರಗ್ನಾಗ ಅದಾ ಬೆಚ್ಚೋಡು ತೂ ಮಲ್ಪುಗ ನಮ್ಮ ಇತ್ತೆ ಬಟಾಟೆ ನಮ್ಮ ತುಂಡು ಮಲ್ದಿನ ಉಂಡತ ಕಿನ್ನಿ ಅಂದ್ ಅವೇನು ಪಾಡ್ಗ ಅವೇ ಅಟಿಲ್ ಮಲ್ಪುನ ಉಂಡತ ಯಾನು ಅವಕ್ಕ ಕಲ್ತು ಪೋಪುಂಡು ಅವೇ ದುಮ್ಮು ಪೂರ ಫೆಮಿನಡ್ ಪೂರ ಬರ್ಪುನಿ ಅವೇನು ಮಾತೆ ಬರೆದಿಪ್ಪುನಿ ಪೂರ ಮಾಮಿ ಅಣ್ಣಡಕ್ಕೇನು ಏರೆಗ್ ಮಲ್ಪು ಬರೆದಿಪ್ಪುನಿ ಪೂರ ಎಂಕ್ಲಿ ಮಲ್ತು ತೋಜವನ್ ಜನ ಒಂದು ಎಕ್ಕೆ ಪನ್ಪುನಿ ಎನ್ನ ಕಂಡೆನಾಗ ಮಲ್ತು ತಲೆ ನಾನು ನೀರುಳ್ಳಿ ಪಾಡಿಯೇ ಶುಂಠಿ ಪಾಡಿಯೇ ಬೆಳ್ಳುಳ್ಳಿ ಪಾಡಿಯೇ ಪಚ್ಚೆ ಕಾಯಿ ಮುಂಚಿ ಪಾಡಿಯೇ ಕೊತ್ತಂಬರಿ ಸೊಪ್ಪು ಬೊಕ್ಕ ಪಾಡ್ಕೆ ಪೂರ ಪಾಡಿ ಏನಿದೆ ಎಂಚಿನ ಪಾಡಿಯ ನೀರುಳ್ಳಿ ಕಾಯಿ ಮುಂಚಿ ಶುಂಠಿ ಬೆಳ್ಳುಳ್ಳಿ ಪೂರ ಒಟ್ಟುಗು ಅವೇನು ಮೊಗ್ಗುಪ್ಪುಗ ಅವು ನೇಯ್ತ ಪೂರ ಪೊರ್ಲು ಒಂದು ಪೂರ ಉಂಡತ್ತ ನಮ್ಮ ಮುಂಚಿದ ಪುಡಿ ಗರಂ ಮಸಾಲೆ ಪೂರ ಪಾಡ್ರೆ ಉಂಡಿತ್ತೆ
ತೋಲೆ ಮುಂಚಿದ ಪೊಡಿ ಪಾಡಿಯೇ ಗರಂ ಮಸಾಲೆ ಪಾಡಿಯೇ ಒಂದು ಹೆಚ್ಚನೆ ಪಾಡ್ದೆ ನಾನು ಒಂದು ಅರಿಶಿನ ಮತ್ತು ಬಣ್ಣ ಬರಡು ಬಂದೆ ಬೊಕ್ಕ ಅಂತ ಓಮ ಬೊಕ್ಕ ಹಿಂಗ್ ಬೊಕ್ಕ ಒಂಚೂರು ಉಪ್ಪು ಬೊಕ್ಕ ಬೇವು ಸೊಪ್ಪುಲ ನೆಕ್ಕೆ ಪಾಡ್ಗೆ ಪೂರ ಕುಡರ ಮಗೊಪ್ಪಲೆ ఒక బఠానీ పాడియాను ఒక కొత్తంబరి సొప్పు పాడుగా ಕೊತ್ತಂಬರಿ ಐಟೆ ಕೊತ್ತಂಬರಿ ಆಪನೈತೆ ಇದು ಒಂಚೂರು ತೂಪೇನು ರುಚಿ ಲೈಕ್ ಆತುಂಡು ಅಂಚಿದಿಯೆ ಇತ್ತೆ ಯಾನು ಒಂದು ಮಲ್ದಿನ ಸಮೋಸದ ಬಂದ ಪನ್ಪೆರ್ ಆನೆ ಅಂಚನೆ ಪನ್ಪೆಯಾನು ಸಮೋಸದ ಬಂದನು ಉದ್ದ ಒಂದು ಮಲ್ತದು ಬೊಕ್ಕ ಅವೇನು ಪುಂಡಿದ ಲೆಕ್ಕ ಪುಂಡಿ ಜಿಡ ಒಂಜಿ ಬಾಲ್ದ ಲೆಕ್ಕ ಅವೇನು ತುಂಡು ಮಲ್ಪೊಡು ತುಂಡು ಮಲ್ತದು ಒಂಜಿ ಲಿಂಬೆ ಪುಳಿತ ಮಲ್ಲ ಪನ್ಪಿರತ ಮಲ್ಲ ಲಿಂಬೆ ಪುಳಿ ಪೂಜ ಕಷಿ ಲಿಂಬೆ ಪುಳಿ ಇಜಿರ ಪುಂಡಿ ಮಲ್ಗ ಎಂಚಿನಲ ಪನ್ಲೆ ಅಂದ ಅಂಚ ಒಂಜಿ ರಡ್ಡ್ ಒಂಜಿ ಐನ್ ಒಂದು ಮಲ್ಪೊಯಾನು ಉಂಡೆ ಐನ್ ಉಂಡೆಡು 10 ಸಮೋಸ ಹಾಪುಂಡು ಅಂದು ಯಾನು ನನ್ನ ಕುಡಲ ಪನ್ಪೆಯಾನು ನಿಕಲಿಗೆ ಜೋಕ್ಲೆ ಮೂಜಂಡಿತ್ತೆ ನಾಲ್ ಐನವಳು ಯಾನು ಕುಡೋರ ಪನ್ಪೆ ಯಾನು ಇತ್ತೆ ಒಂದು ಪೂರ ಮಲ್ಪುನು ಉಂಡತ್ತ ಒಂಜಿ ಉದ್ದೇಶ ದೀದೆ ಮಲ್ಪುನತ್ತ ಇತ್ತೆ ಯಾನ್ ಎಂಚಿನೇಕ್ ಜೋಕ್ಲು ಒಂಚೂರು ತುಳು ಪಾತೆರಡು ಅಟಿಲ್ ಮಲ್ಪರೆ ಕಲ್ಪಂದಿನಕುಲು ಕಲ್ಪಾಡ ಪಂಡದು ಅಂತ ಕುಲೇನರ ಮೊಲಿ ಕೆಲಸ ಇಜ್ಜಿ ಪಂಡದು ಇಂಕ ಕೆಲಸ ಉಂಡು ಬೊಡುತ್ತಿನತ್ತುಂಡು ಯಾನು ಬೇತೆ ಕೆಲಸ ಎಲ್ಲ ಮಲ್ತೊಂದು ಉಪ್ಪು ಅಂಚದಲ್ಲಿ ಇಜ್ಜಿ ಯಾನು ಒಂದು ಮಲ್ಪೆ ಕ್ರೋಶೆ ಮಲ್ಪೆ ಒಂದು ನಿಟ್ಟಿಂಗ್ ಬೊಕ್ಕ ಅವೇ ಎಂಚಿನ ಉಂಡಲ್ಲ ಮಲ್ತೊಂದು ಉಪ್ಪೆ ಅಂಚನೆ ಅಟಿಲ್ಲ ಮಲ್ಪೆ ಇಲ್ಲಾಡು ನಿರ್ಮಲ ಮಲ್ಪರೆ ಉಂಡು ಇಲ್ಲ ನಿರ್ಮಲ ಮಲ್ಪೋಡು ಬೊಕ್ಕ ಪೂರ ಕುಂಟು ಪೊಡ್ಚ ಕುಂಟು ಅರ್ಧ ದಿನ ಅವೇನು ಮಾಡ್ತದೆ ಓಡು ನೇರು ವಾಶ್ ಮೆಷಿನ್ ಪಾಡುವೆರು ಕುಂಟು ಪೂರ ಯಾನ್ ಪಾಡುಚಿ ನಂದು ಮಾರ್ಲ ಎಂಕ ಸಹಾಯ ಮಲ್ಪುವೆರು ಅಂಚೆ ತಲೆ ಹಚ್ಚಿ ಎಂಕಲು 2 ಜನಲ ಕೈ ಕೆಲಸ ಮಲ್ಪ ಅಂಡ ಅಟಿಲ್ ಯಾನೆ ಮಲ್ಪನು ತುಲೇತೆ ಒಂದೇನು ಚಪಾತಿ ನಮ್ಮಲ್ಲ ಅಟುಜ ಅಂಚೆನೆ ಒಂದೇನು ಅಂಡ ಉದ್ದೋಗು ಒಂದು ಯಾನು ಒಂದು ಇಮೇಜ್ ಉಂಡತ ಒಂದು ಆತು ಒಂದು ಹತ್ತು ಪಂಡ ಅವು ಅಂಚಿ ಪಂದುಂಡು ಅಂಚ ಒಂದು ಮಲ್ಲೇಜಿ ನಿಕ್ಲೆ ಗೊತ್ತಾಂಡ ಒಂದು ಮತ್ತೆ ಉದ್ದಾಗ ಮಲ್ಪೋಡು ಹಾಂ ತುಲೆ ಒಡೆ ಮೇ ರಾಜೇಶ್ ಕರ್ನ ಒಡೆ ಮಲ್ಪೋ ಅಂತ ಅನ್ನಂದು ಆನ ಪಂಡ್ರೆ ಪೋಯಿನ ಪಂಡ ಎಂಡೆ ನಿಕ್ಲೇನರು ಎಂಚಿನ ದಿನೋಲ ಕಡಪುಡು ಒಂದು ಪೋಲು ಮೋಲು ದಾದವೇನು ತೂಪುನಿ ಪಂಡದು ಅಂಚಲ ಅವು ನಿಕಲಿಗೆ ಯಾನು ಅತ್ತು ಒತ್ತಾಯ ಅತ್ತು ಅಂಡಲ ಒಂಚಿ ತುಳುನಾಡದ ವಿಷಯಡು ತುಳುನಾಡದ ಲೆಕ್ಕನೆ ಯಾನು ಜರ್ಮನಿ ಹಿಡಿದಿತ್ತದು ತುಳುನಾಡದ ಲೆಕ್ಕನೆ ಮಲ್ಪರೆ ಪೋಪೆ ಕೆಲವು ಸತಿ ಬೇತೆ ಮತ್ತು ಕಲ್ಪವೇನಿ ಕಲಿಗೆ ಒಂದು ತಲ ತುಳುನಾಡು ಮಲ್ದಿನ ಒಂದು 10 ಸಮೋಸ ಒಂದು ನಮ್ಮ ಒಂದು ಉತ್ತರ ಭಾರತದ ಒಂಜಿ ಎಂಕಲ್ಲ ಮುಲ್ಪ ಒಂದುಂಡು ರೀ ತುಲೆ ಒಂಜಿ ಬಣ್ಣಲೆದಿಲೆ ಒಂದೇನು ಮಲ್ತಿನ ಸಮೋಸದ ಒಂದೇನು ತೊಲ್ನು ಐಟು ಒಂಚೂರು ರಡ್ಡು ಬದಿಲ ಬೆಚ್ಚ ಮಲ್ಪೋಡು ಒಂಚೂರು ಬೆಚ್ಚ ಮಲ್ಪೋಡು ಹೆಚ್ಚು ಬೆಚ್ಚ ಮಲ್ಪರೆ ಬಲ್ಲಿ ಒಂತೊಂತೆ ಬೆಚ್ಚ ಅಂದಂದು
ಬೊಕ ಅವೇನು ಪೂರ ಮಲ್ತದ ಒಟ್ಟಿಗೂ ತಿವೋಡು ಹಾಂ ತೋಲೆ ಈತೆ ಈತೆ ಅವು ಬೇತೆ ನಮ್ಮಲ್ಲೆಲ್ಲ ಮಲ್ಪೋಲಿ ಅವು ಐಕ ಪಂಜಾಬಿ ಸಮೋಸ ಪನ್ಪುನಿ ಒಂದು ಎಂಕ ಅವೇ ಪಣ್ಯತ್ತ ತಾಜ್ ಮಹಲ್ ಪಂದು ಮುಲ್ಪ ಒಂಜಿ ರೆಸ್ಟೋರೆಂಟ್ ಒಂದು ಹೋಟೆಲ್ ಇತ್ತು ನೈಟ್ ಕೆಲಸ ಮಲ್ತೊಂದಿತ್ತು ಬರೀ ಆಯೆ ಮೇರೆನ ದೋಸ್ತಿ ಅಂಚ ಪಾಪ ಭಯಂಕ ಒಂಜಿ ದಿನ ಬತ್ತದು ಕಲ್ಪದಿನಿ ಅಂದ್ ಎಡ್ಪಕ್ಕ ಯಾನು ಹೆಚ್ಚದು ಯಾನು ಇಂಚೆನೆ ಮಲ್ಪುನು ಎನ್ನ ಮಗಕ್ಕೆ ಭಾರಿ ಖುಷಿ ಅಂದ್ ಎನ್ನ ಮಗೆ ಬರೊಂದುಲ್ಲೆ ಐಕೆ ಯಾನು ಸಮೋಸ ಮಲ್ತೊಂದುಲ್ಲೆ ನಿಕಲೆಗೆಲ್ಲ ತೋಜಾಗ ಪಂದು ಅಂದ್ ಈಗ ಭಾರಿ ಖುಷಿ ಒಂದು ಇತ್ತೆ ಮೀನು ಮಾಸ ತಿನ್ಪಿನಕುಲು ಕೀಮಡ್ಲ ಮಲ್ಪೋಲಿ ಭಾರಿ ಭಾರಿ ಲಾಯ್ಕ ಆಪುಂಡು ಅಂದ್ ಪಂಡ ಎಂಚಿನ ಗೊತ್ತುಂಡ ಇಂಚ ಮಲ್ತುಂಡ ಅವು ಕರ್ಕುರ ಆಪುಂಡು ಅಂದ್ ಅವು ಒಂದು ಪಂಜಾಬಿ ಸಮೋಸ ಉಂಡತ ಅವು ಒಂಚೂರು ಉನ್ನತ ಲೆಕ್ಕ ಎಂಚಿನ ಅನ್ಪಿರು ಬೇತೆ ನಮೂನೆ ಕರ್ಕುರ ಅತ್ತವು ಹಾಂ ಒಂತುಲೆ ಒಂದು ಬೊಕ ಎಲೆಲ್ಯ ಅಂಚ ಅವು ಅವು ಮಲ್ಲ ಸಮೋಸ ಒಂದು ಎಲ್ಯ ಸಮೋಸ ತುಳಿತೆ ಯಾನು ಪೂರ ಅವೇನು ಒಂದು ಮಲ್ತದು ರೆಡ್ ಬದಿಲ ಬೆಚ್ಚ ಮಲ್ತದು ಒಟ್ಟಿಗೂ ಮಲ್ತದೆ ತಾಯಿ ಒಟ್ಟಿಗೂ ಅವೇ ಐನು ಚಪಾತಿ ಬಂದ ಪಂಡ ಉನೇತ ಪಂಡ ಸಮೋಸದ ಅವೇನು ಮಧ್ಯಡ್ ತುಂಡು ಮಲ್ಪುಗ ತೋಲೆ ಪಕ್ಕ ಯಾನೊಂಜಿ ನೀರು ಒಂಜಿ ನೆಟ್ ಬೊಗುಣಿಡು ನೀರಿಗೆ ತೊಂದೆ ಪೂರ ಒಂದೆತ್ತ ಬಟಾಟೆ ಬಟಾಣಿದ ಮಸಾಲೆಲ್ಲ ದೆತೊನ್ಗ ಪೂರ ನಿಕುಲು ಯಾನು ಇಂಚ ಮಲ್ಪೇತ ಅಂಚನೆ ಮಲ್ತೊಂದು ಪೋಲೆ ಒಂದಲ ಬಂಗ ಇಜ್ಜಿ ವರ ಒಂಜಿ 2 ಸರ್ತಿ ಮಲ್ತೊಂಡು ಉಂಡತ ಒಕ್ಕ ದಾಲ ಬಂಗನೆ ಉಪ್ಪುಜಿ ಪೂರ ಮಲ್ತು ತಿವೋಡು ಸುರುಟ್ಟೆ ಒಂಚೂರು ಇತ್ತೆ ಕೈನು ಒಂಚೂರು ನೀರಿಡು ಮುರ್ಕಾಯನು ತುಲೆ ಪೂರ ಬದಿಕಲ ಒಂದು ಮಲ್ಪೊಡು ಪಂಡ ನೀರು ಪಾಡ್ಗ ಕೆಲವೇರು ದಾದ ಮಲ್ಪೇರು ಈ ಮೈದಾದ ಗೋಂದುದ ಲೆಕ್ಕ ಮಲ್ತದು ಅವೇನು ಪತ್ತಾವೇರು ಹಾಂ ಸುರುಟು ಮಲ್ಪುನಕಲಿಗ ಅಂಚನೆ ಎಡ್ಡೆ ಪಂಡ ಒಂದು ನೀರ್ದ ಕೆಲವು ಸರ್ತಿ ಆಪುಂಡು ಪಂಡ ಮಲ್ತದ್ದು ಗೊತ್ತಾಪುಂಡತ ಅಂಚ ತುಲಿ ಒಂದು ತಲೆ ಕೊಂಜಿ ಇಂಚ ಮಲ್ತದು ಮಸಾಲೆನ ಆಯ್ತೊಲಾಯಿ ಪಾಡೋಡು ಕೊರ್ಣಿ ಏರ್ಕೆನ್ನೊರ್ತಿ ದೋಸ್ತಿ ಪಂಡ ಎಂಕ್ಲು ಸಂಬಂಧಲ ಅಕ್ಕಿಯನ್ನೆಕ್ಕು ಈ ಅಟಿಲೇ ಬೊಮ್ಮ ಕಲ್ದಿನಿ ಮಾರೈದೆ ಅಂದು ಚೆಡ್ಲ ಪಣ್ಯತ್ತೆ ನಮ್ಮ ಅಟಿಲ್ ಮಲ್ಪರೆ ಬುಡ್ತುಜೇರು ಅಂಚ ಅಕ್ಕ ಮೂಲು ಬತ್ತದ ಮಲ್ಪೊಡೆ ಆಯ್ತಾ ಅಟಿಲ್ ಮಲ್ಪೊಡೆ ಅಂದು ಅಂಡ ಯಾನು ಅಟಿಲ್ ಮಲ್ಪುನೆನ್ನ ಜಟ್ಪಟ್ ಬೇಗ ಹಾಂ ಬೊಕ ಪೂರ ಒಂಜೇ ಲೆಕ್ಕ ಅತ್ತು ಬೇತೆ ನಮೂನೆ ಮಲ್ತೊಂದು ಉಪ್ಪೇನು ನಮ್ಮ ಊರ್ದ ರುಚಿ ಉಪ್ಪುಂಡು ಅಂಡಲ ಒಂಚೂರು ಚೂರು ಬೇತೆ ನಮೂನೆ ಮಸಾಲ ಪೂರ ಒಂಜಿ ಆತ ಅಂಡಲ ಕೆಲವು ಸರ್ತಿ ರಡ್ ನಮೂನಿದ ಮಸಾಲೆ ಪಾಡ್ಪಿನ ಉಂಡೆ ಅಂತ ತುಳು ಇಂಚನೆ ಒಂಜೊಂಜಿ ಮಲ್ತದು ಒಂಚೂರು ದೀವೋಡು ಯಾನು ಮಧ್ಯ ಪಾತಿರುವೆ ನಿಕ್ಲೆಗ್ ರಗಳೆ ಉಂಡ ನಿಕುಲು ಒಂಜಿ ಸಂಗತಿ ಮಲ್ಪುಲೆ ನಿಕುಲು ಕಮೆಂಟ್ ಉಂಡತೆ ಬರೇಲೆ ನಿಕಲೆಗ್ ದಾಯಗ್ ಎಡ್ಡೆ ಆಯ್ಜಿ ಪಂದು ಬರೇಲೆ ಒಟ್ರಾಶಿ ಎಡ್ಡೆ ಆಯ್ಜಿ ಪಂಡ ಎಂಕ್ ಗೊತ್ತಾಪುಜತ ಎಂಚಿನ ಪಂಡದು ತೂಲೆ ಒಂದು ಹೆಂಚುವಣೆ ಅದು ಬರೇಲೆ ಅತ್ತ ಎಂಚಿನ ದಾಲ ಹೆಚ್ಚು ಕಡಿಮೆ ಇತ್ತುಂಡೆ ಯಾನು ಸರಿ ಮಲ್ಪು ಆಯ್ತಾ ಹಾಂ
ಒಟ್ರಾಶಿ ದಾಲ್ದಂತೆ ಏನಡ ಸಮ ಇಜ್ಜಿ ಬಂದದ್ದು ಯಾನ್ ಪನ್ಪಿನಿ ಲೈಕ್ ಮಲ್ಪುಲೆ ಬಂದು ನಿಕುಲು ಡಿಸ್ಲೈಕ್ ಮಲ್ತಂಡ ಇಂಚ ದಾಯಕ ನಿಂಗೆ ಗೊತ್ತಾಪುಜಿ ಕೆಲವೇರ್ನ ಮನಸ್ಥಿತಿ ಪೂರ ಎಂಚ ಉಪ್ಪುಂಡು ಮನುಷ್ಯ ಗುಂಡತ ಏಪಲ ಕಿಚ್ಚಿ ಮತ್ಸರ ಪೂರ ಉಪ್ಪರೆ ಬಲ್ಲಿ ಉಪ್ಪುಂಡು ಅಂಡ ದಾಯಗ್ ಏರ್ಲ ಎಡ್ಡೆ ಕೆಲಸ ಮಲ್ಪುನಿತ್ತುಂಡ ಬುಡ್ಲೇತ ಮಲ್ಪರೆ ಅವೇನು ಒಂದು ಮಲ್ಪುಂದ ದಾಯಗ್ ಏನಿತ್ತ ಎಡ್ಡೆ ಒಂಜಿ ಉದ್ದೇಶ ತುಳುನಾಡ್ದ ಜನಕುಲು ಜೋಕುಲು ತುಳು ಬರಂದಿನಕುಲು ತುಳು ಪಾತೆರೋಡು ತುಳು ಕಲ್ಪುಡು ತುಲೆ ಇಂಚೆ ಮಲ್ತದೀಪ ಒಂಜಿ ನಮ್ಮ ಸಂಸ್ಕೃತಿನ ಕಲ್ಪಲೆ ಬಂದು ತುಲೆ ಯಾನು ಒಂಜೊಂಜೆ ಒಂದೇನು ತೋಜಾವೆನೆ ಕಲೆಗೆ ಎಂಚ ಮಲ್ಪುನ್ ಪಂದು ಪಂಡ ಒಂಚೂರು ಇಂಚ ಮತ್ತು ಒಂದು ಪೂರ ಸಮೋಸ ಮಲ್ತದ ಇದು ಅವೇ ಒಟ್ಟಿಗೂ 10 ಸಮೋಸ ಮಲ್ದೇನು ಅವೇನು ಬೊಕ್ಕ ಕೈಪೋಡು ಒಂದಿತ್ತೆ ಇಂಚೆನೆ ಮಲ್ತದ ನಿಕುಲು ಫ್ರೀಜ್ ಮಲ್ತಲ ದಿವೋಲಿ ಬಣ್ಣಲೆ ದಿಯೇನು 1 2 3 4 5 6 7 8 9 10 1 2 3 4 5 6 7 8 9 10 ಅಂದ ಕೈಪರತ್ತೆ ಸಮೋಸ ನೆಟ್ಟುಂಡತ ರಡ್ಡಿ ಎಂಕ್ ರಡ್ಡ ಅರೆಗ್ ఒక ಆಜಿ ಒರಿನ ಉಂಡತ ಆಜಿ ಅಂದ್ ಅವು ಎನ್ನ ಮಗಕ್ ಆಯ್ ಬೊಕ ಪತೊಂದುಲ ಪೋಪೆ ಆಯ್ ಒರಿ ತಿನ್ಪುಜಿ ಆಯ್ ಕೊರ್ದು ತಿನ್ನೋಡು ಅಂಚ ಇತ್ತೆ ಒರಿನ ಮಸಾಲೆಲ ಬೊಕ್ಕ ಬಟಾಟದ ಮಸಾಲೆ ಬೊಕ್ಕ ಉಂಡತ ಸಮೋಸದ ಬಂದಲ ಯಾನು ಒಂಜಿ ಡಬ್ಬೆಡ್ ಪಾಡ್ದು ದೀಪೆ ಆಯ್ ಪತೊಂದು ಪೋಯಡ ಪೋಪೆ ಇಜಿಡ ಯಾನು ಫ್ರಿಜ್ಡ್ ಇಜಿಡ ಫ್ರೀಝರ್ಡ್ ದಿವೋಲಿ ನಿಕುಲು ಪಂಡ ಒರಿನ ಪನ್ಕ ಅದಾಗ ಅವೇನು ಫ್ರಿಜ್ಡ್ಲ ದಿವೋಲಿ ಫ್ರಿಜ್ಡ್ ದಿಂಡ ಬೇಗ ಮಲ್ಪೋಡು ಫ್ರೀಝರ್ಡ್ ದಿಂಡ ನಿಕ್ಲೆಗ್ ಏಪಲ ಗೆತ್ತದು ಮಲ್ಪೋಡು ಹಾಂ ಅಂಡ ಏಪಲ ನಮ್ಮ ಪನ್ಪಿರತ್ತ ಅದಗದಗ ಮಲ್ತಿದ್ದಾನೆ ಅವು ಐತ ರುಚಿಯೇ ಬೇತೆ ಅಂದ ಹಾಂ ಒಂದೇನಿತ್ತೆ ಏನಿಗೆತ್ತ ದೀಪೆ ಯಾನು ಅವೇ ಆಯ್ ಪತ್ತಲ್ಪ ಅಟ್ಟಿಲ್ ಮಲ್ಪೆ ಅಂಚದಲ್ಲ ಇಚ್ಚಿ ಅಟ್ಟಿಲ್ ಮಲ್ಪನ್ ಬಂಡ ಖುಷಿ ಆಯ್ಗ ನಮ್ಮ ಮರಣೊಂಜಿ ಬೆಂಡೆಲ ಅಂದ ಬೆಂಡೆದ ಪಕೋಡ ಮಲ್ತು ಫೋಟೋ ಕಟ್ಟ ಕೊಡ್ತೆ ಜೋಕ್ಲೆಗ್ ಅವೇ ಪನ್ಪಿನತ್ತೆ ಇದಾಯ್ ಪೊಪ್ಪಿನಕ್ಲಿಗೆ ಒಂಜೊಂಜಿ ಇಂಚಿನೆ ಮಲ್ತೊಂಡ ತುಲೆ ಅಂತೆ ಮುಂದೇನು ಕೈಪುಗ ಎಣ್ಣೆಯನ್ನು ಆಯ್ತಾ ಮಿತ್ತು ಪಾಡುವೆ ಅದಾಗ ಬೊಕ್ಕೆದ ಲೆಕ್ಕ ಬರ್ಕೊಂಡು ಹಾಂ ಅವು ಈ ನೀತ್ತ ಉಂಡತ ಅವು ಆಯ್ತು ಹತ್ರ ಅವು ಬೊಕ್ಕೆ ಅವು ಭಾರಿ ಲಾಯಕ ಹಾಕೊಂಡು ಅವು ತಿನ್ನರೆ ಒಂಜಿ ರುಚಿಯೇ ಬೇತೆ ಅವು ಬಾಯಿ ಪಾಡಿನಾಗ ಮುಂದು ಪಂಡ್ಪಿರತ್ತ ಮಸ್ತ್ ಲಾಯಕ್ ಸಮೋಸ ಪಂಡ ಮಾತ್ರೆಗ್ಲ ಖುಷಿ ಯಾನು ಐಟು ಕಡ್ಲೆದ ಗಶಿ ಬೊಕ್ಕ ಐಕೊಂಚೂರು ಒಂದು ಕೊಜಪ್ಪು ಪಾಡ್ದು ಒಂಚೂರು ಪುಳಿ ಆಪುನತ ಆಯ್ತು ಹಾಕನ ಒಂಚೂರು ಕಡಲೆ ಕೊಜಪ್ಪು ಪಾಡ್ದು ಒಂಜಿ ಗಶಿ ತಲೆಕ ಮಲ್ದೀತೆ ಅವೇನು ತೋಜಾವಚ್ಚೆ ಯಾನು ಪಂಡ ಒಂದೇ ಉದ್ದ ಉಂಡು ಮಕ್ಕಳಿಗೆ ಎನ್ನೊಲು ಬೊಂಬು ಇತ್ತೆ ಏಪ ಕೈದಾಪುಂಡು ಇನ್ನು ವರದಾದನ ಮಕ್ಕಳಿಗೆ ಬೋರ್ಡನಾಗ ಒಂದು ಮಲ್ತು ತೂಲೆ ಅಂಚದ ಅಲ ಇಜ್ಜಿ ವರಾನಿತ್ತು ಓಡು ಪಂದ್ಲ ಇಜ್ಜಿ ಅವೇ ಪನ್ನಿ ಅಂತ ಯಾನು ನಿಕುಲು ತೂದು ಲೈಕ್ ಕೊರ್ಲಿ ಬೊಕ್ಕ ಸಬ್ಸ್ಕ್ರೈಬ್ ಮಲ್ಪಂದೆ ನಕುಲು ಮಲ್ಪುಡು ನಿಕುಲು ಕಾಲು ತೂಪಿನಿ ಕೆಲವೇರು ಹಂಗೆ ನಿಕ್ಲಿಗ್ಲ ಒಂದು ಅಂಚತ್ತಿ ಅಂದೆಲ್ಲ ಎದಾಲ ಕೇನು ಎಡ್ಡೆಲ್ಲ ಆಪುಜಿ ನಿಕ್ಲು ತೂಲೆ ಮಲ್ಲೆಜ್ಜಿ
ಏಪಲ ಒಂಜಿ ಎಡ್ಡೆ ಉದ್ದೇಶ ಉಂಡತ ಐಕ್ ಪ್ರೋತ್ಸಾಹ ಕೊರುಡು ಈತೆ ಯಾನ್ ಲಂಚನೆ ಬೆತ್ತೆ ಕಲಿಗ್ಲ ಯಾನು ಪ್ರೋತ್ಸಾಹ ಕೊರ್ತೆ ಅಂಚೆದಾಲೆಜ್ಜಿ ಕೆಲವೆರಿ ಅಟಿಲ್ದ ಮಲ್ಪುನಕುಲೆ ಎಂಕ್ ಸೌಂಡ್ ಮಲ್ಪುವೆರು ಅಪ್ಪಕ್ಲಿಗ್ಲೆ 25 ಜನ ಸಬ್ಸ್ಕ್ರಿಪ್ಷನ್ ಅಂಚೆ ಪೂರ ಉಪ್ಪುನಗ ಯಾನ್ ಅಕ್ಲೆಗ್ಲ ಒಂದು ಮಲ್ಪುವೆನು ಏನು ಒಂಜಿ ಪುಣ್ಣು ಜೋಕುಲು ಅವು ಪನ್ಪೆತ್ತೆ ದಾಲ ಪನ್ಪೆ ಪುಣ್ಣು ಜೋಕುಲು ಒಂಜಿ ಅಟಿಲ್ ಮಲ್ಪುವೆರು ಅಟಿಲ್ ಮಲ್ತುದ ಅವಿನ ಪಾಪ ತೋಜಾವೆರು ಇಕ್ಕಲೆ ಗೊತ್ತುಂಡೆ ಏತ್ ಬಂಗ ಉಂಡು ನೆಕ್ಕ ಮಾತ ಉಂಡು ಉನೇನು ಪೂರ ಎಡಿಟ್ ಮಲ್ಪುನಿಯಾನು ಒಂದು ಮಲ್ಪುನಿಯಾನು ಎಂಕ್ ಪ್ರಾಯ ಎತ್ತು ಒಂಜಿ ಎಲ್ಲಿ ಒಂದು ವಾನುಗು ಪೋಕಲ ಉಪ್ಪಡು ಮಲ್ಲೆಜ್ಜಿ ಇನಿ ಸಮೋಸ ಮಲ್ತು ತೋಜಾಗ ಪಂದು ನಿಕಲಿ ಒಂದು ಕಡೇತ ಸಮೋಸ ತುಲು ಪೂಕಲ ಪಂಡ ಅಂತ ಗೊತ್ತಿನ ನಿಕಲಿಗೆ ಪೋಪಿ ಕಾಲ ಹೂಗಲಿಗೆ ಪೋಕಾಲ ಒಂದು ಪಂಡ ಸೈಪಿನ ಕಾಲ ಕೊಂತೆ ವರ್ಷ ಬದುಕೋಡು ಅವೆ ದೇವರೇ ಅಂತೀನಿ ಇನಿ ಯಾನು ಮುಂದೆ ಪೋತೀನಿ ಇನಿ ಕಾಣೆ ಸೊಲ್ಮೆಲ್ಲ ಪಡ್ತಿಚ್ಚೆ ಅಂದ್ ಯಾನು ಒಡೆ ಪೋತೀನಿ ಮುತ್ತಂದ ಇನ್ನು ಡಾಕ್ಟ್ರ್ ಪೋರೆ ಇರ್ತಾನೆ ಅಂಚೆ ಟ್ರಾಮ್ ಪೋಡಿತ್ತಾನೆ ದೇವರೇ ಎತ್ತು ಜನಕ್ಲಿಗೆ ಉಂದೇಚ್ಚಿ ಕಾಲೆಚ್ಚಿ ಮಾಸ್ಕ್ ಪೂರ ಪಾಡಿ ಪಂಡ ನಮ ಜಾಗ್ರತೆ ಮಲ್ಪೂಡ ಆತ ಮುಲ್ಪ ಕೂಡ ಹೆಚ್ಚಾತನಿಗೆ ಅಂತ ದಾದ ಮಲ್ಪುನ ಒಂಜಿ ಪತ್ತು ತೋಲ್ ತುರ್ದು ಪತ್ತನ ದಾದನ ಒಂದೊಂಜಿ ತುಲೆ ಒಂದು ಪೂರ ತಾಂಡು ಅಂದು ತುಲೆ ಆಯ್ತ ಒಂದು ಬೊಕ್ಕೆ ತುಲೆ ಅವು ಮಸ್ತ್ ರುಚಿ ಆಪುಂಡು ಆಂಡತ್ತೆ ನೆಟ್ಟು ಒಂಜಿ ಅಂಚಿಡ್ದುಂಡು ಸಮೋಸ ನೆಟ್ಟಿ ತೋರ್ಮನೆ ಉಪ್ಪುನು ನಾನು ತಿನ್ನೋಲಿ ಬಾನುನ ಅಟಿಲ್ ಜರ್ಮನಿಡ್ ಅಂತ ಶೇರ್ ಮಲ್ಪುಲೆ ಲೈಕ್ ಮಲ್ಪುಲೆ ಅಂತು ನಿಕುಲು ಮಾತಿರ್ಲ ಎಂಗ ಪ್ರೋತ್ಸಾಹ ಕೊರ್ಲಿ ಅನ್ನ ಒಂದು ಸಣ್ಣೆಲು ಪೂರ ತುಲಿ ಸಲ್ಮೆಲು ನಿಕಲಿಗ ಮಾತೆರೆಗ್ಲ ಯಾನಿನಿ ಕುಜಲ್ ಬಿಡ್ತುಜಿ ಶೆಂಡಿ ಬಾಡ್ದಿನಿ ಪೋದು ಬರ್ಪ ಕಡ್ಲೆದ ಗಶಿಟ್ ಬಟಾಣಿ ಬಟಾಟದ ಸಮೋಸ ತಿಂದು ತೋಲೆ ಯಾನ ಒಂಚೂರು ತೂಪೆ ರುಚಿ ತುಪ್ಪೆ ಎಂಚಾತನ ತುಕ ಐತಲ್ಲ ದಾಲೆಜ್ಜಿ ಪೂರ ಹೊರ ಬೇಯ್ಪುಣದ ಪೂರ ಅಯ್ಯ ಆಯ್ಕಾತನು ಓ ಸಮೋಸ ಮಲ್ತದು ತಿನ್ಲೆ ಬೊಕ ಪನ್ಲೆ ಎಂಕ್ ಯಾನ್ ಮಲ್ದಿನ ಎಂಚ ಆತನ ಪಂಡದು ನಿಕಲ್ ಪಂಚಿಡೆ ಎಂಕ್ ಎಂಚ ಗೊತ್ತಾಪುಂಡು ಪೋದು ಬರ್ಪೆ ನಿಕಲ್ನ ಭಾನುಮತಿ ಶೆಟ್ಟಿ ಈಸ್ ಕಿಚನ್ ಹಿಡ್ದು